ಹಲೋ ನಮಸ್ತೆ ಸರ್. ನಮಸ್ಕಾರ ಪಲ್ಲೆಣ್ಣ. ಅರುಣ್ ಕಜ್ಜನ 3 ಜನಕ್ಕೆ ನಮಸ್ಕಾರ ಸರ್. ನಮಸ್ಕಾರ. ನಮಸ್ತೆ ಅರುಣರೇ ಪಲ್ಲೆ. ಈತೆ ತುಳುನಾಡು ಬ್ರಹ್ಮರ ಸೃಷ್ಟಿಯ ಪರಶುರಾಮ ಸೃಷ್ಟಿ ಅಂತ ಕನ್ಪಿಸುಂಡು. ಕೆಲವರು ಪನ್ಪೇರು ಬ್ರಹ್ಮರ ಸೃಷ್ಟಿ, ಕೆಲವರು ಪನ್ಪೇರು ಪರಶುರಾಮ ಸೃಷ್ಟಿ ಮಾಡುದು. ಉಡೊಂಜಿ ವಿಷಯ ಬಂದಾಗ ಕೆಲವರು ನಮ್ಮ ದೈವನು ಭೂತ ಪನ್ಪೇರು, ಕೆಲವರು ದೈವ ಅಂತ ಪನ್ಪೇರು. ನಮ್ಮನೆ ರೆಡ್ ತುಳು ಚಾನಲ್ ಕಾಂಪಿಟೇಷನ್ ಉಂಡು. ನಮ್ಮ ಟಿವಿ ನಿಗುಲು ಕುಲ್ದು ನಗಲು ಬಂದವರು ಭೂತಾರಾಧನೆ ಬಂತಾರು. ಅವೇ ಬೊಕ್ಕುಂಜಿ ಟಿವಿ ಕುಲ್ದಿನಾರ ದೈವಾರಾಧನೆ ಭೂತ ಬಂಟ್ರ ಬಲ್ಲಿಂದ ಬಂದ್ಪೇರು. ಆಂಡ ಈ ಸರಿ ರಿಸರ್ವ್ ಶೆಟ್ ನಮ್ಮಲ್ಲಿ ಜరుగుతుంది ಸರ್. ಬ್ರಹ್ಮೇರ ಷಷ್ಠಿ ಬಂದಾಗ ಕೆಲವರು ಕಾಂಪಿಟೇಷನ್ ಎಂಗುಲು ಬ್ರಹ್ಮೇರ ಷಷ್ಠಿ ಅಂತ ಪರಶುರಾಮ ಷಷ್ಠಿ ಇಂದು ಪರಶುರಾಮ ಷಷ್ಠಿ ತಗಲು ಅನ್ಪೇರು ಇಜ್ಜ ಬ್ರಹ್ಮೇರ ಷಷ್ಠಿ ತುಳುನಾಡು ಉಂದು. ಆರಿ ಸರಿ ನಮ್ಮಲ್ಲಿ ತಿರುಗುತ್ತುಂಡೆ ಆರ್ನ ರೋಲ್ಗ್ ಬ್ರಹ್ಮಿ ಎಂದು ಪುದರ್ ತೀರು ಬ್ರಹ್ಮಿ ಬೆರ್ಮಿ ಸಾರಿ ಕೈಟ್ ಕೂಡ ಅಲ್ಲಿ ಬತ್ತಿಯರು ರಡ್ಡು ಜನಕ್ಲ ಆನ್ಸರ್ ಕೊಡ್ತು ಬಿಡಿ. ಅಗುಲ್ಲ ಪಾತ್ರ ರಜ್ಜಿ ಮುಗುಲ್ಲ ಪಾತ್ರ ರಜ್ಜಿ ಪರಶುರಾಮ ಬ್ರಹ್ಮೇಲಾಂಡ್ ಇನ್ನು ಇತ್ತಂಜ 5 ಕೋಟಿ 1 ಕೋಟಿ ಹಾಕೊಂಡವು. ಎನ್ನ ಕ್ವಶನ್ ಆನ್ಸರ್ ಕ್ವಶನ್ ಪ್ರಶ್ನೆ ಗೊತ್ತಿನ ಸರ್. ಈತ ತುಳುನಾಡು ಅಲ್ಪ ಅಲ್ಪ ಮಂತ್ರ ದೇವತನ ಬಲ್ಮೆ ಬಂದ್ಬಿನಾಯಿ ಅತ್ನಂಡ ಕೊರಗಜ್ಜನ ಬಲ್ಮೆ ಬಂದ್ಬಿನಾಯಿ ಇಡೀ ನಮ್ಮ ಹಿಂದೂ ಸಮಾಜನ ಹಾಲ್ ಮತ್ತೊಂದುಲ್ಲ ಇರತ್ತೆ ಸ್ವಾಮಿ. ಒಂಜಿ ಆಜಿ ತಿಂಗಳು ಅನ್ನಗ ಒಂಜಿ 5 ಕೋಟಿದ ಇಲ್ಲ ಅತ್ನಂಡ 1.5 ಕೋಟಿದ ಇಲ್ಲ ಒಂಜಿ 6 ತಿಂಗಳು ಅನ್ನಗ ಒಂಜಿ 5 ಕೋಟಿದ ಕಾರಡ ಪ್ರಪೋಪೆ ಇಂದು ವಾಲ್ಸೆ ಎಲ್ಲ ತಿನ್ನುತ್ತೆ ಏರು ಮಂತ್ರ ದೇವತಲ್ಲ ಕೊರಗಜ್ಜಲ ಖಂಡಿತ ಸರಿ ಸರಿ ನಮ್ಮನ ದೈವ ದೇವರನ್ನು ಭೀತಿ ಕನಪೇರು ಅಂಚ ಮಲ್ಪು ಹೋರಾಟ ಮಲ್ಪುಜೇರು ಸುರು ಈ ಮಂತ್ರ ವಾಚನಾಗಲೇನಿ ಮಾಟ ಮಂತ್ರ ನಮ್ಮ ಹಿಂದೂ ಸಮಾಜ ಲಗಡಿಗೆ ತಂದುಲೇ ಇರತ್ತೆ ನಿಗಲ ಇಲ್ಲಾಡ ಆ ಮಂತ್ರ ದೇವತ ಬೈತನು ನಂಬೋಡು ಆ ಬಂಡಿ ಆಯ್ ಪಣ ನಂಬುನು ಮಂತ್ರ ದೇವತ ನಮ್ಮುಂಡು ನಮ್ಮಿ ಬಕ್ಕ ಐಕ್ ನಂಬರೆ ಬೇಕ ಜನ ಅದ್ ಬಗ್ಗೆ ಪ್ರೇತ ಹುಟ್ಟ ಇಚ್ಚಾಟನ ಇಂಥ ಲಕ್ಷ ಗಟ್ಲ ಕಾಸು ನಮ್ಮ ಸಮಾಜನ ಹಾಲ್ ಮಾಡ್ತದೆ ಹಿಂದೂ ಸಮಾಜನು ನೆತ್ತ ಬಗ್ಗೆ ಮಗಲು ಮೇನ್ ತುಳುನಾಡು ನಮ್ಮ ತುಳು ದೈವ ನಮ್ಮ ದೈವವನ್ನು ಬೀದಿ ಕನಪೇರು ಬಂದಂಗೆ ಹೋರಾಟ ಮಾಡ್ಕೊಂಡು ನಂಜಿ ಎಂದು ಸರ್ ಕಳಕಳಿ ಅತ್ತು ನಿಜವಾದ ಈಗ ಅನ್ಯಾಯ ಒಂದುಂಡು. ಆ ಧಾರ್ಮಿಕ ದೈವಾರಾಧನೆದ ಧಾರ್ಮಿಕ ವ್ಯವಸ್ಥೆಗೆ ಅನ್ಯಾಯ ಒಂದುಂಡು. ಉಂದೇನೆಂಕುಲು ದಲ 10 ಪಟ್ಟಾಂಗ ನಡೆದು ಬಿತ್ತು ಮೈಲ್ದ ಅವು ನಮ್ಮ ದೌರ್ಬಲ್ಯ, ನಮ್ಮ ದೌರ್ಬಲ್ಯ ಸಂಬಂಧ ಕೋಟಿಗಟ್ಲೆ ಕಾಸು ಮಲ್ತುಂದಿರುತ್ತೆ ಸ್ವಾಮಿ. ಐಕೇರ್ ಜವಾಬ್ದಾರಿತ್ತೆ ನಮ್ಮ ಅಡೆಗೆ ಪೋಪುಜಿಂದ ಪಂಪರಂಚಿನ ಧೈರ್ಯ ನಮ್ಮ ಅಜ್ಜಿ ಅವು ನಮ್ಮ ಇಲ್ಲದ ದೈವ ದೇವಡನ ನಂಬಿಕೆ ಹೆಚ್ಚಿ ಅವು ಸಮಸ್ಯೆ ನಮ್ಮ ಇಲ್ಲದ ಜುಮಾ ದೇಡನ ಜಾರನ್ ದೇಡನ ತುಜ್ಜಿ ಭರವಸೆ ಹೆಚ್ಚಿ ಏರ ಒಂಜಿ ಬಲ್ಮದೆ ಬಂಡಿ ఆయన ಆಯ ನಮ್ಮನ್ನು ಮಂತ್ರ ದೇವತನ ಮಂತ್ರ ದೇವತ ನಂಬ್ಯ ಆಯ ನಮ್ಮನ್ನು ಕೊರಗಜ್ಜೆ ಅಂದ ಕೊರಗಜ್ಜೆ ನಂಬ್ಯ ಸತ್ಯ. ಇನ್ನು ರಿಷಬ್ ಶೆಟ್ಟಿಂದಾಗ ಮುಗ್ಳು ಹೊಣೆಗಾರಿಕೆ ಮಾಡ್ಕೊಂಡು ನನಗೆ ಪ್ರಶ್ನೆ ಬೆರ್ಮೆನ ವಿಷಯ ಮಲ್ಲ ಪನ್ನ ಈ ನಮ್ಮ ತುಳುವೇರ್ಲ ಈ ತುಳುನಾಡಿನ ಸೃಷ್ಟಿ ಮಲ್ದಿನ ಬ್ರಹ್ಮೆ ಎಂದು ನಮ್ಮ ಅಂಡ್ ಅವು ಚತುರ್ಮುಖ ಬ್ರಹ್ಮೆ ಎತ್ತ ತುಳುವೇರ ಬ್ರಹ್ಮೆ ಆಯ್ ಬೊಲ್ಲಿ ಕುದುರೆಡು ಬೊಲ್ಲಿ ತತ್ತರಡು ಮತ್ತೊಂದಿನ ಕೈಟ್ ಕಡ್ಗ ಒಂದು ಯೋಧನ ಒಂಜಿ ಕಲ್ಪನೆ ಅಲ್ಪ ಉಂಡು. ಒಂಜಿ ಕಡೆ ಆನೆ ಹಿಡ್ಕೊಳ್ದುಂಡ ಒಂಜಿ ಕಡೆ ಕುದುರೆ ಹಿಡ್ಕೊಳ್ದು ಅವೇನೇ ಉತ್ತರ ಕನ್ನಡ ಪಂಡ ಅವ್ಲು ಬೊಮ್ಮ ಏನು ಬಂದೆ ಕಾರಣಗುಲ ಸಿನಿಮೋಡು ಆ ದೈವಾರಾಧನೆಗೆ ಅನ್ಯಾಯ ಆತಜಿ ಐತ ಒಂಚೂರು ಆ ಕಲೆಕಾರ್ಣಿಕನು ಹೆಚ್ಚಿಗೆ ಮಲ್ಪರೆ ತೂತೇರ ಸೃಷ್ಟಿದ ಬಗ್ಗೆ ಪನ್ನಗ ಪರಶುರಾಮ ಸೃಷ್ಟಿ ಎಂದು ಪಣ್ಪೇರು. ಪರಶುರಾಮನ ದುಮ್ಮು ಮುಲ್ಪ ಈ ಭೂಮಿ ಪನ್ಪುಣವ ಇತ್ತಡ ಇಜ್ಜ ಬ್ರಹ್ಮೇವೇನು ಸೃಷ್ಟಿ ಮಲ್ದೇನ ಇಜ್ಜ ಅಪಗಂಡ ಬ್ರಹ್ಮ ಸೃಷ್ಟಿನ ಕಡತದ ಪರಶುರಾಮೆ ಮಲ್ತೇನ ಐತ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪೋಡು ದಯಕ್ ಬಂದಾಗ ಈ ಒಂದೇಟು ಪನ್ಪೇರು ಈ ನಮ್ಮ ಎಲ್ಲಂಜಿ ಒಂದು ಪರ್ಬ ಬತ್ತನ ಊರಲ್ಲಿ ಬಲಿಚಕ್ರವರ್ತಿ ಮನ್ಪುಣ ಇತ್ತೆ ಪುರಾಣದ ಕಾಲ ಈ ತುಳುನಾಡನ್ನು ಆಳೊಂದಿತ್ತೆ. ಆ ತುಳುನಾಡನ್ನು ಆಳೊಂದಿತ್ತಿನಂಚಿನ ಆ ಬಲಿಚಕ್ರವರ್ತಿ ಈತ 7 ಜನ ಚಿರಂಜೀವಿಲೆಡ ಐಲವರಿ ಪರಶುರಾಮ ಅವತಾರ ಬರ್ಪುಣವು ಕಡೆತ
ಅಪಗಾಂಡ ದುಮ್ಮುದ ಸೃಷ್ಟಿ ಒಡಗಿಪೋಂಡು ಐನೇ ಅವತಾರಡು ವಾಮನೆ ತುಲೆ ಇತಿಹಾಸಕಾರ್ಯನ ಪ್ರಕಾರ ಇತ್ತ ನಮ್ಮ ಇತಿಹಾಸಕಾರ್ಯನ ಪ್ರಕಾರ ಲೋಹ ಯುಗಕ್ಕೂ ಕೊರಪುಣ ಪರಶುರಾಮ ಸೃಷ್ಟಿನ ಕುಡಾಲ್ ಇದರ ಲೋಹ ಯುಗಕ್ಕೂ ಕೊರಪುಣ ಕಾಡಿನ ಕಟ್ತದ ಮೂಲ ಭೂಮಿ ಮಲ್ದಿನಿ ಅಂದ ಆ ಕಾಡು ಕಟ್ಟದ ಆ ಭೂಮಿ ಮಲ್ದಿನ ಅಗಲು ಗಟ್ಟ ಜತ್ತಿನರ ಮಾನಿಲ್ ಆ ಕುಡರಿ ಪತ್ತೊಂದು ನಮ್ಮ ಒಂಜಿ ದೇವತೆನ ಕಲ್ಪನೆ ಮಲ್ತದ ಅವೇ ಸೃಷ್ಟಿಯಿಂದ ಪಣೊಂದು ಪೋಯಿನಂಚಿನ ನಂಗೆ ವಿಚಾರ ತಿಕ್ಕು ಇತ್ತೆ ಒಂದು ಬಲಿಚಕ್ರವಲ್ತಿನ ಆ ಸಾಮ್ರಾಜ್ಯ ಇತ್ತಿನ ಒಂಜಿ ನಂಗೆ ಬೊಡತ್ನಾಥ್ ಪುರಾಣದ ಕಥೆಗಳು ಪೂರ ಸ್ಪಷ್ಟ ಉಂಡು ಈ ಪರಶುರಾಮಿ ಬತ್ತಿನ ಬೊಕ್ಕ ಪನ್ನಕ ಕಡೆತ ಅವತಾರ ಅಪಕಾಂಡ ದುಮ್ಮುದ ದಾನ್ಯಾಡು ಬಲಿನ ಭೂಮಿ ದಾನ್ಯಾಡು ಒಡೆಗೆ ಪೋಂಡು. ಹಲೋ ಹಲೋ ನಮಸ್ಕಾರ ಪಲ್ಲೆ ನಮಸ್ತೆ ಜಪ್ಪಿನ ಮಗಳು ಸುರೇಂದ್ರ ಪಾತ್ರ ಪಲ್ಲೆಣ್ಣ ಐತೆ ಮೂಜಿ ಜನ ನಮಸ್ಕಾರ ನಮಸ್ಕಾರ ಎಂಜಿನ ಮಂಡ ಇತ್ತೆ ನಮ್ಮ ತುಳುನಾಡದ ದೈವಲ್ನ ಪುದರ್ ಭಾಷಾಂತರ ಉಂಡತೆ ಅಂದ್ ಇನಿತ ವಿಷಯನೇ ಅವೇ ಅವು ಬಂದಾಗ ಏತು ಸರಿ ಪನ್ಪಿನ ವಿಚಾರದ ಬಗ್ಗೆ ಅಂತ ಎಂಕುಲು ಅವೇನೇ ತಪ್ಪುಂದು ಪನ್ಪಿನಿ ದಾದಕೇಂಡ ಬೂತೊಲೆಗ್ ಅವು ಜುಮಾದಿ ಆದೆ ಉಪ್ಪೋಡು ಅಂದಿ ಪಂಜುರ್ಲಿ ಆದೆ ಉಪ್ಪೋಡು ಪಂಜುರ್ಲಿನ ವರ ಮೂರ್ತಿ ಮಲ್ತದೇರಿ ಕಲ್ಲುಟ್ಟಿನ ಪಾಷಾಣ ಮೂರ್ತಿ ಮಲ್ತದೇರಿ ಪೂರ ತುಳುನಾಡಿನ ದುಮ್ಮದ ಪುದಾರ್ನ ದೈವಲನ ಪುದಾರ್ನ ಪೂರ ಇಡೀ ಭಾಷಾಂತರ ಮಲ್ತದ ನಮ್ಮದ ಇಂಚಿನ ಆ ದುಮ್ಮದ ಪುದಾರ್ ಉಂಡು ಅವೇನು ಪೂರ ಮಾಯ ಮಲ್ಪ ಪ್ರಯತ್ನ ಮಲ್ತೊಂದಿರ್ಲೆ ತುಲೆಣ್ಣ ಒಡೆಬುಟ್ಟ ಬನ್ನಾಗ ಯಾನೊಂಜಿ ಬ್ಯಾನರ್ ಕೆಲವು ಸರ್ತಿ ತೂಪಿನಿ ನಿಜವಾದ ನಮ್ಮ ದುಮ್ಮದ ಕೋಲ ಅಂದೆ ಆ ಕೋಲೋತ್ಸವ ಅಂದು ಮಲ್ಪುವೆ ರೈಟ್ ನೇಮೋತ್ಸವ ನಿಜವಾದ ನೇಮ ಉತ್ಸವ ರೆಜ್ಜವು ಉತ್ಸವ ದೇವರೇ ಪ್ರತಿಯೊಂದೆಲ್ಲ ಅವನ್ನ ಭಾಷಾಂತರ ಮತ್ತು ಇಡೀ ನಮ್ಮ ಜನಕಲ್ನ ತುಳುತ ಇಂಚಿನ ಕಟ್ಟುಪಾಡು ಆಯ್ತಾ ಬೇರೆ ಪುಲ್ತೊಂದು ಇನಿ ದಾದ ಕೇಂಡರ್ಡೈರು ಪೊರ್ಲುಗು ಮಲ್ಪರೆವು ಪೊರ್ಲು ತೋಜುಂಡು ಎಂಚ ಜನಕುಲೇನು ಎಂಚ ಮರಳು ಮಲ್ಪೊಲಿ ಎಂಚ ಕಾಸು ಮಲ್ಪೊಲಿ ಆ ರೀತಿ ಪೋಪಿನೆಲ್ಲ ನಮ್ಮ ತೂವೊಂದುಲ್ಲ. ಕಲ್ಯ ಗೋಪಾಲ್ ಭಟ್ರು ಭೂತಕಲ್ಪ ಅನ್ನೋ ಒಂದು ಪುಸ್ತಕ ಬರೆಯರು ಪಾತಿರಿ ಗೋಪಾಲ್ ಭಟ್ರ ಈ ರೀತಿ ಭೂತಕಲ್ಪ ಅನ್ನು ಬರೀತಾರೆ ಅಡ್ ಒಂಜಾತು ಭೂತೊಲೆಗೆ ಮಂತ್ರ ಬರೀತಾರೆ ಅಂದು ಮಾರ ನಿಗುಲು ಎಂಕಲೆಗೆ ಭೂತ ಸುದ್ದಿ ಮಲ್ಪುಲೆ ಇರ್ ಬಲೆ ಅಂತ ಬಂದು ಎಂಕಲ್ ನಡೆಗೆ ಬರ್ಪಾರು ಎಂಕಲ್ ನಗುಲು ಅವಳು ಬರ್ಪೇರು ನಿಗಲ್ನ ಭೂತೋಗ ಮಂತ್ರ ಉಂಡ ಅಪಕಾಂಡ ಭೂತಗೊಂಜಾನ ಮಂತ್ರ ಕಟ್ಟದು ತಯಾರು ಮಲ್ಪಡ ಬಿಡ್ಚ ನನದ ಎಂಕಲ್ನ ಜನಕುಲೆಗೆ ಎಂಚ ಭೂತೋಗ ಮಂತ್ರ ಪನ್ಪಿನಿ ಇಕ್ಕೋಸ್ಕರ ಮಲ್ದಿನಿ ಅಪಕಾಂಡ ಒಂದು ಎಂಚಿನ ಒಂದು ಬಂಜಿದ ಕುಜಾರ ಮೇಲೆ ಒಂದು ಬಂಜಿದ ಕುಜಾರ ಮೇಲೆ ಬೊಕ್ಕದಾದ ಪನ್ಪಿನ ಇಕ್ಕಿಂತ ಪಂಡೆ ಅಂಚ ಪೂರಾ ಭೂತೋಲೆಗಿಲ್ಲ ಇತ್ತ ಇರ್ನ ಪಂಜುರ್ಲಿ ಐಕೆ ಒಂಜಿ ಗಾಯತ್ರಿ ಛಂದಸ್ಸುಲ್ಲ ಒಂಜಿ ಮಂತ್ರ ಬರೀತೇವೆ ಅಂದಂದು ಬರೀತೇರಿ ವರಾಹ ಮುಖಂ ಚತುಷ್ಪಾದಂ ತನ್ನೋ ವಾರಾಹಿ ಪ್ರಚೋದಯಾತ್ ಗಾಯತ್ರಿ ಛಂದಸ್ಸವು ಅಂಚ ಅಂಚಿನ ಮಸ್ತ್ ಈತ ಜುಮಾದಿಗೆ ಕೇರಳದ ಭಾಗಡು ಬೇತನೆ ಮಂತ್ರ ಉಂಡು ಕಕ್ಕೆದ ಮುತ್ತಿ ಕುಲ್ದಿನಾಲು ಕಾಕಾರೂಢಾದಿ ಕೃಷ್ಣಂ ಪ್ರವಿರಳ ವದನಂ ಮುಕ್ತಕೇಶೀನ್ ದಿನೇತ್ರಾಂ ಒಂದೊಂಜಿ ಮಂತ್ರ ಉಂಟು ಇನ್ನ ಕುಂಭಕಂಠನಿಗೆ ಜಾರಂದಾಯಿಗೆ ಪಿಲ್ಚಂಡಿಗೆ ವ್ಯಾಘ್ರಾಸಿತಂ ಮಹಾರೌದ್ರಂ ರಕ್ತನೇತ್ರ ಭಯಂಕರಂ ಇರೆಗೆ ಮಂತ್ರ ಮಲ್ಪುನ ಮಲ್ಲ ಜಿರೆ ಸಂಸ್ಕೃತ ಭಾಷೆ ಸರಿ ಗೊತ್ತಿತ್ತುಂಡ ಈ ಕರ್ಗಿಶೆಟ್ತಿನ್ ಪನ್ಪುನಾರು ನಿಗಲೆ ಗೊತ್ತಿಪ್ಪರು ಪಾಡ್ದನಡು ಮಸ್ತ್ ಪನ್ಪಿನಾರು ಆರಡಕ್ಕೆ ಇರಿ ಪಾಡ್ದನ ದುಂಬುದಾನೇನ ಅದು ಪೊಸದ್ದಾಲ ಉಂಡ ಕಟ್ಟೊಲಿ ಮಗ ಈ ಒಂಜಿ ಸಿನಿಮಾದ ಕಥೆ ಬನ್ನ ಹೆಂಗೆ ಯಾನೊಂಜಿ ಪಾಡ್ದನ ಕಟ್ಟಿದ ಕೊರಪೆ ಆ ಭಾಷೆದ ಪ್ರಬುದ್ಧದ ಇತ್ತುಂಡ ಖಂಡಿತ ಒಂದೇನು ಮಲ್ಪೊಲಿ ಪಾಡ್ದನದ ವೇರಿಯೇಷನ್ ಅಂಚೆನೆ ಒಂಜಿ ಕಡೆ ಹಿಡ್ದು ಒಂಜಿ ಕಡೆ ಕಾನಾಗ ಒರಿಯರ್ದ ಕಾನಾಗ ಪಾಡ್ದನ ಬದಲಾತಿನ್ಲ ಅವೇ ರೀತಿದ ಕಟ್ಟುನ ಸಾಮರ್ಥ್ಯವೇ ಬೊಕ್ಕ ಅಕಲ್ನ ಸ್ವಂತ ಅಕಲ್ ಪಾತ್ರ ಭಾಷೆ ಆಯ್ತ ಮಿತ್ತ ಪ್ರಭಾವ ಹಾಕೊಂಡು ಅಕಲು ಕೆಲವೊಂದಿತ್ತಿನ ಪರಿಸರ
ಬೊಕ್ಕ ಮಾತೃ ಪೋಪಿನ ಬೊಕ್ಕ ಇದು ನೆಟ್ಟ ತೂಲೆ ಒಂಜಿ ರಡ್ಡು ದೊಂದು ಎಟ್ಟು ಪಂಜುರ್ಲಿಡಿ ಒಂಜಿ ನಮ ಪನ್ಪ ಒಂಜಿ ಕತೆ ಇಟ್ಟು ನಮ್ಮ ಈಶ್ವರ ದೇವೇರ್ನ ಅಂಶ ಆ ಪಂಜಿ ಆರು ಐಕ್ ಪಂಜಿದ ರೂಪ ಕೊರ್ದು ಅಯ್ಯನ ತಾಂಕಿನಿ ಅಲ್ತರದು ಬತ್ತಿನಿ ಪಂಜಿನ ಗುಜ್ಜಾರೆ ಪಂಜಿನ ಕಾಳಿನ ಅಲ್ಪ ಬೊಕ್ಕೊಂಜಿ ಕಡೆ ಇಟ್ಟು ನನಗೆ ಭಗವತಿ ನಕಲ್ನ ಕಥೆಯನ್ನು ತೂನಾಗ ಭಗವತಿ ನಕಲ್ನ ಕತೆ ಇಟ್ಟು ಬಂದಾಗ ಆ ಜಲದುರ್ಗೆ ನಕಲು ಬರ್ಪಿನಂಚಿನ ಪೊರ್ತುಡು ಅಲ್ಪ ನೀರುಡು ಗುಳಿಗೆ ದುಂಬೆ ಉಲ್ಲೆ ಇಟ್ಟು ಒಯ್ಟ್ ಪಡವುಡುಲ್ಲೆ ಉಂದೆಟ್ಟು ಪಂಜಿ ಒಂಜಿ ಅಡಿಮೇಲಾಪ ಅವು ದಾದ ಅಂದು ತೂನಾಗ ಅವು ಓವು ಅಂಶ ಓವು ಒಂದು ಕೇಂಡ ವರಾಹ ವಿಷ್ಣು ವರಾಹ ರೂಪ ಅದು ನಾನು ಕೆತ್ತೆತ್ತ ಆಪಗ ಇರ್ನ ಪಾತ್ರ ಕೊಂಚ ಅಡ್ಡ ಉಂಟು ಐಟ್ ಆ ಕತೆ ಬರ್ಕೊಂಡು ಅವೇನ್ ತೆತ್ತದು ಇರಗೆ ದಶಾವತಾರಡು ವರಾಹ ಅವತಾರ ಮಾತ್ರ ಅಂಡ ಮೀನು ದೇಗಾಜಿ ಏಮೆ ದೇಗಾಜಿ ವಾಮನ ದೇಗಾಜಿ ಅವ್ರು ಪೂರ ದೈವ ಆವಡುತ್ತನತ್ತ ಅವು ಮಾತ್ರ ಒಂಜೇ ದೈವ ಆಡು ಪನ್ಪನ ಪ್ರಶ್ನೆ ಅವೇನು ಪಾಡೊಂದು ಬತ್ತಿನ ಅಲ್ಪ ಆಯನ ಏನೇನು ಪಂಜುರ್ಲಿನ ಮೂಲ ಕುವೆ ಮರಕ್ ಮಿತಾರ್ದು ತೂಲ ಕರೆ ಬತ್ತನ ಅಂದು ಪಂಡ ಒಂದು ಭಗವತಿನ ಕತೆ ಇಟ್ಟು ಬರ್ಪೇನಿ ಬಂದಾಗ ಆಯ ಪಂಡೆ ಬೈದಿಜಿನ್ ಐದು ಬಕ್ಕ ಮೇರು ಭಗವತಿ ಪಂಡೇರು ಗುಳಿಗೆ ತೂಲ ಗುಳಿಗೆ ತೂನಾಗ ಕರೆ ಬೈದು ಸಸ್ಯತ್ತಿಲ್ಲ ಕರೆ ಬೈದು ಅಂಚಂಡ ಆಯ್ ಸುಳ್ಳು ಬಂಡೆ ಆಯ್ ಸುಳ್ಳುಗಾರೆ ಆಯನ್ ದೆತ್ತು ದಕ್ಕಲ ಅದು ಅಂಚ ಗುಳಿಗೆ ಪಂಜುರ್ಲಿನ ಕೆಬಿಟ್ಟು ಪತ್ತದ ಎತ್ತು ಗಟ್ಟೋ ದಕ್ಕದೀನಿ ಅಲ್ತಿರ್ದು ಬೊಕ್ಕ ಜತ್ತೋದು ಬರ್ತೀನಿ ಪಂಚಿನ ಕತೆ ಇಟ್ಟು ಇದೆ ಈ ಕತೆ ಅಂದ್ ಪಂಡ ಬಕ್ಕ ಏನು ಕತೆನೇ ಅವು ಕತೆನೆ ಆತ ಇದೆ ಈ ಪ್ರಾಣಿ ಮೂಲದ ಉಪಾಸನದ ಪದ್ಧತಿ ಉಂಡತೆ ಅವು ಪರಮ ಸತ್ಯ ಈ ಮಣ್ಣ ಮೂಲದ ಸತ್ಯ ಅಂಡ ಆ ಭಗವತಿನ ಕತೆ ಇಟ್ಟಲ ಕೆಲವು ಸತ್ಯೋಲು ಇನಿಕ್ಕಲ ವಿಧಿ ಮೂಲಕವಾದ ಉಂಡು ಎಂಚಿನ ಕೇಂಡ ಅಲ್ಪ 4 ಗಂಟೆದ ಪೊರ್ತುಗೊಂಜಿ ಬೊಲ್ಯ ಕೋರಿದ ಬಲಿ ಉಂಡು ಪುರಾಣೋಡು ಆಯೇ ಸಾರಥ ಒಂಜಿನ ಅವತಾರ ದಾರಿಕಾಸುರನ ಅವು ಬೊಲ್ಯ ಕೋರಿದ ಉರುವಾದ ಆಯೆ ಪಾತಾಳೋ ಪೋಪಿನಿ ಆ ಬೊಲ್ಯ ಕೋರಿಯೇ ಇನಿ 4 ಗಂಟೆಗೆ ಅಸುರ ಬಲಿಯಾದ ಅಲ್ಪ ಕೊರ್ಪಿನಂಚಿನ ಕ್ರಮ ಉಂಡು ಅಂಚನಾಗ ಆ ಪುರಾಣಗೂ ಆಯನ ಏತ್ ಸತ್ಯ ಅತ್ತಡ ಅವು ಸುಳ್ಳ ಆ ಪನ್ಪಿನಲ್ಲ ಬಾರಿ ನಂಬಿಕೆ ಪುಟ್ಟೊಡುಂದಾಂಡ ಇದು ಆಧ್ಯಾತ್ಮ ಚಿಂತನೆ ಮಲ್ಪಡುಂದಾಂಡ ಇರಾಗಿ ಪುರಾಣ ಬೋಡು ಪುರಾಣ ಬಂದಾಗ ಇತ್ತ ಕೆಲವು ಪೇಷಂಟ್ ಬರ್ಪುಂಡು ಎಂಕಲೆ ಅಕಲಿಗೆ ವಿಟಮಿನ್ ಡೆಫಿಷಿಯನ್ಸಿ ಇಂದ ಉಪ್ಪುಂಡು ವಿಟಮಿನ್ದ ಕೊರತೆ ಇಪ್ಪುಂಡು ಅಪ್ಪ ಕೊಂಚ ವಿಟಮಿನ್ ಮಾತ್ರ ಕೊರ್ಪುಂಡು ಕೆಲವರಿಗೆ ಅವು ಸಮಾಧಾನ ಇಪ್ಪುಜಿ ವಿಟಮಿನ್ ಮಾತ್ರ ಕೊಂಡ ಪೂರ ಸರಿ ಆಪುಂಡು ಪಂಡಲ ಕೆಲವರಿಗೆ ಇಂಚ ಮಾಡ್ಕೊಂಡು ಬಂದಾಗ ನೆಗಿಲು ಫಲವಸ್ತು ತಿನ್ಲೆ ಪೇರು ಬರ್ಲೆ ಒಂದೇನು ತಿನ್ಲೆ ಅಪ್ಪಗಾಗಲ ಬಾಯಿಗೆಲ್ಲ ರುಚಿ ಆಪಡು ಬಂಜಿಲ ತಿನ್ನುಡು ಆಗಲ್ಲ ವಿಟಮಿನ್ದ ಕೊರತೆಲ್ಲ ಕಡಿಮೆ ಆಪು ಪೋಷಕಾಂಶದ ಕೊರತೆಲ್ಲ ಕಡಿಮೆ ಆಪು ಅಂಚೆ ಈ ಪುರಾಣ ಬಂದ್ಪುಣವು ಈ ಫಲವಸ್ತು ಒಂದೇನು ಮಾತ್ರ ತಿನ್ಬಿಡ ನಮ್ಮ ಐಟೇ ತಿನ್ ಆಧ್ಯಾತ್ಮ ಬಂದ್ಪುಣವು ಎಲ್ಲಿ ಆದಿತ್ತಿನಂಚಿನ ಮನುಷ್ಯ ಆತು ಮಿತ್ತು ಪೋಣಂದಾಂಡ ಮಾತ್ರ ಆಯ್ತಾ ಈಗ ಅನುಭವ ದೈವಾರಾಧನೆ ನಮ್ಮ ಹಿರಿಯರ್ನಾಗಲು ನಮ್ಮೊಂದು ಬೈದಿನಂಚಿನ ಒಂದು ಅವು ಸಂಪೂರ್ಣ ಜನಪದ ಕಲ್ಪನೆ ದೈವಾರಾಧನೆ ಜನಪದ ಮೂಲದನೆ ಒಂದು ಆರಾಧನೆ ಆಂಡ ಭೂಮಿ ಐಕ್ ಒಂಜಿ ಶಕ್ತಿ ಉಂಡು ಶಕ್ತಿ ಆ ಉಪಾಸನೆಗೆ ಒಂಜಿ ಶಕ್ತಿ ಉಂಡು ನಮ್ಮ ಈ ರೀತಿ ಪಂಜುರ್ಲಿನ ಕತೆ ಪಂಡರ್ ಈ ಭಾಗಡು ಮಾತ ಇಲ್ಲಾಡ್ಲ ಪಂಜುರ್ಲಿ ಉಂಡು ಈ ಪಂಜುರ್ಲಿ ಐಕ್ ಮೇಯಾರದ ಪಂಜುರ್ಲಿಂದೇ ಪಂಡ್ಪುಂಡು ಜಾಗದ ಪಂಜುರ್ಲಿ ಮೇಯಾರದ ಪಂಜುರ್ಲಿಂದ ಇಲ್ಲದ ಉಲಾಯಿಡಿತ್ತಿನ ಪಂಜುರ್ಲಿ ಅವು ನೆಕ್ಕೊಂಜಿ ಅತ್ರ ಋಷಿನ ಒಂಜಿ ಕತೆಲ್ಲ ಬರ್ಪುಂಡು ಐತ ಪಿರಾಡು ಅತ್ರ ಋಷಿ ಕಾಣ ತಂಡ ಕಮ್ಮಂಡಲ ಇಚ್ಚವಂದ ಶೌಚೋಗ ಪೋನಾಗ ಗಯಾಸುರ ಪನ್ಪುಣ ಒಂಜಿ ರಕ್ಕಸೆ ఆయన ಪತ್ತೊಡು ಕೆರಡು ಪನ್ಪುಣ ಒಂಜಿ ಪ್ರಯತ್ನ ಮಲ್ಪೆ ಅಪಗ ಮೇಗ ಪಾರ್ಬಂಡಗ ಪೋಡಿಗೆ ದಂಡ ಕಮ್ಮಂಡಲದ ಆಲಜ್ಜೆನ್ನ ಕೈಟುದಾದು ಆಯ ಉಪಾಸನೆ ಮಲ್ತೊಂದಿತ್ತಿನ ವಾರಾಹಿ ಆಯ ಪನ್ಪೆ ಆಯ ವಾರಾಹಿಂದ ಬೊಕ್ಕ ಬರ್ಪಿನವ ಅಪ್ಪ ಏನೋ ರಕ್ಷಣೆ ಮಲ್ಪುಜ ಆಯ ಶಾಕ್ತೆ ಮಲ್ಪುಜನ ಅಂದ್ ಒಂಜಿ ಉದ್ಗಾರ ಮಲ್ಪೆ ಅಪ್ಪ ಒಂಜಿ ಸೊರ್ಕು ದಿನ ಒಂಜಿ ಪೊಣ್ಣು ಪಂಜಿ ಪಾರು ಬತ್ತದು ಆ ಗಯಾಸುರೆ ಪಿಲಿತರು ಪಡಿತಿನ ಬಂಜಿನ ತೆಗಿತದ ಆಯನ ಕರ್ಲಿನ ಒಯ್ತದ ಕಾರ ಮೊದಲು ಪಾಡ್ದು ಆ ಪಿಲಿನ ಕೆರ್ದು ಪೋಪುಣವು ಕಾಡಿಗೆ ಬಲಿಪುಣು ಅಪ್ಪಗ ಏನು ನೋಡು ಬಾಗೆ ಎನ್ನ ಅಪ್ಪೆ ಪಂಜಿದ ರೂಪೋಡು ಬರ್ತದೆ ನನ್ನ ರಕ್ಷಣೆ ಮಲ್ತೋಳು ಪಂಪಿನೇನು ಆಯ ವಾರಾಹಿ ಕಲ್ಟ್ ವಾರಾಹಿ ಪಂತ ಪನ್ಪುಣಾನೆ ಮೂಲು ಆರಂಭ ಆಂಡು ತುಳುನಾಡು ಕೆಲವರು ಅಂಚ
ನಮ್ಮ ಇತ್ತೆ ದೈವಾರಾಧನೆದ ವಿಷಯಡು ನಮ್ಮ ಒಂದು ಏತು ಮದಿ ತಿಂಡಲ ಮುಗ್ಯಂದಿನಂಚಿನ ವಿಷಯ ಮಾತೆರೆಗಳ ಐತ ಬಗ್ಗೆ ಜಿಜ್ಞಾಸೆ ಉಂಡು ಬೊಕ್ಕ ಇನಿ ಉಡಿಮುಟ್ಟಾತದೊಂದು ಬಂದಾಗ ಆ ದೈವಲೇನ ಕಥೆನ ಪತ್ತೊಂದು ಆಯ್ನ ಒಂದು ಮಲ್ತೊಂದು ನಾಟಕನ ಸಿನಿಮಾನ ಅತ್ತಂದಂಡ ಮದುತ್ತ ಕುಲ್ಲ ಅವೇನು ವೈಭವೀಕರಣ ಮಲ್ತದ ಐಟ್ ಕಾಸು ಮಲ್ಪುನಂಚಿನ ವ್ಯವಸ್ಥೆಯನ್ನು ಪೂರ ಮಲ್ತೊಂದು ಉಳ್ಳೇರು ಒಂದು ಪೂರ ಅನ್ಯಾಯ ಐಕ್ಲೆಗೆ ಆ ವೈದಿಕ ಒಂಜಿ ರೀತಿಯ ಮಂತ್ರೋಲೇನು ಕೊರ್ದು ಸ್ಪರ್ಶ ಕೊರ್ದು ಆ ಭೂತೋಲೇನು ಒಂಜಿ ರೀತಿ ಹಾಳು ಮಲ್ಪುನಂಚಿನ ವ್ಯವಸ್ಥೆ ಐತ ಶಕ್ತಿನ ಕುಂದು ಮಲ್ಪುನ ಕುಂದೆಲು ಮಲ್ಪುನಂಚಿನ ವ್ಯವಸ್ಥೆ ದೇವನ್ನಾಗ ಆನಿದ ಕಾಲೋಡು ಉಂದೆತ್ತ ಕಾಡ ನೀರು ಕಾಡ ಪುರ್ಪೊಡು ಅಂದು ತೋಡ ನೀರು ಕಾಡ ಪುರ್ಪ ಕೈಪುದ ತಾರೈ ಪಾಲೆದ ತೋಟದ ಪಿಂಗಾರ ಐಟ್ ನಮ್ಮ ಆರಾಧನೆ ಮಲ್ತೊಂದಿತ್ತಿನಂಚಿನ ದೈವಲು ಇನಿ ಐಕ್ ಬೊಳ್ಳಿ ಬಂಗಾರು ಬತ್ತಂಡು ತಂಚಿ ಮೆಂಚಿದ ನೇಮ ಅಂದು ಪನ್ಪನಮ ಒಟ್ಟುಗೂ ಇನಿ ಕಾಸುದ ಕೋಲ ತಂದೆ ನಿಜವಾದ ದೈವದ ಕೋಲಲು ನಡತೊಂದುಜ್ಜಿ ಅದೇ ಅಂಚೆ ಅದು ಹೊಸ ಪುದರ್ ಬರ್ರೆ ಕಾರಣ ಪನ್ಪಿರಿ ಅಕೇರಿದ ಪಾತ್ರ ಪಡೆದು ಉತ್ತಾಗ ಬಂದೆ ಬೊಕ್ಕ ಒಂಜಿ ಮಾತ್ರ ನಮ್ಮು ನಕಲೆಗುಂಡತ್ತೆ ಆ ಕಟ್ಟುನ ಕುಲಾವಡ್ ಪಾತ್ರಿನ ಕುಲಾವಡ್ ಅತ್ತಡ ಐತ ಚಾಕಿರಿ ಮಲ್ಪುನ ಕುಲಾವಡ್ ಎಂಚಿನ ತಪ್ಪು ಮಲ್ತೆರಡಲ್ಲ ದೈವದ ಮಿತ್ತು ನಂಬಿಕೆ ಇತ್ತಿನಾಯಗ ఆయన ದೈವದ ಮಿತ್ತ ಆಯ್ಗೆ ನಂಬಿಕೆ ಉಂಡುಂದಾಂಡ ಆತಿಯಾವುಡು ಆಯವೇನು ನಂಬಿ ಎಂದಾಂಡ ಆತಿಯಾವುಡು ಆ ನಂಬಿಕೆದ ಪ್ರಪಂಚದ ನಡುಟ್ಟು ಐಕ್ ಶಕ್ತಿ ಉಂಡೆ ದಯಪನ್ನಾಗ ಅವು ಸತ್ಯುಲು ಅಂಚ ನಮ್ಮನ ದೈವನೇ ನಮ್ಮನು ಆಯ ದೈವನೇ ಐಕ್ ಅಕುಲು ಐತ ಚಾಕಿರಿದ ಅಕುಲು ಎಂಚಿನ ಬೊಡ್ಡಲ ಅನ್ಯಾಯ ಮಲ್ಪಡ್ ಅವು ಅತ್ತಡ ಅಕುಲು ಒಯ್ತಿ ಎತ್ತಲ ವೈಭವೀಕರಣ ಮಲ್ಪಡ್ ದೈವಗು ದಾಲಾಪುಜಿ ದೈವ ಉಂಡು ಅತ್ತಡ ವೈದಿಕ ಸ್ಪರ್ಶ ಬತ್ತುಂಡಲ ದೈವನು ಮಾಯ ಮಲ್ಪರೆ ಏರೆಗಳ ಸಾಧ್ಯ ದಯಪಂಡ ಅವು ಮಾಯ ಈರ ಮಿಂಚಿನ ಮಲ್ತದು ವಂಚನೆ ಈರು ದುಡ್ಡು ಮಲ್ತಾರಲ್ಲ ಆ ದುಡ್ಡು ಒರಿಯುವ ಏರ ವಂಚನೆ ಮಲ್ಪಡು ಮೋಸ ಮಲ್ಪಡು ಎದುರ್ದ ದೌರ್ಬಲ್ಯನ ಕ್ಯಾಶ್ ಮಲ್ತೆಡ ಅವೇನು ದುರುಪಯೋಗ ಮಲ್ತಿಂದಾಂಡ ಆ ಏತೋ ಕೋಟಿದ ಇಲ್ಲ ಅವಡು ಏತೆ ಸಂಪತ್ತ ಅವಡು ಬಲ್ಲಿ ಬಂಗಾರ ಅವಡು ಮಲ್ತೆಂದಾಂಡ ಆಗ ಕಡೆ ಕಾಲ ಮುಟ್ಟ ಒರಿಯುವ ಅಥವಾ ಆಯನ ಸಂತತಿಗೆ ಐತ ಪ್ರಯೋಜನ ಆವೇನ ಆಯ ಆಲೋಚನೆ ಮಲ್ತದ ಈ ಹೊಸ ಪುದರ ಅವಡು ಹೊಸ ರೀತಿ ನೀತಿ ಅವಡು ಒಂದೇನು ಮಾತ ನಮ್ಮ ಬುಡ್ದು ಇತ್ತೆ ನಮ್ಮ ಇತ್ತೆ ಕಾಲ ಇಂಚಿನವನ್ನಾಗ ಇತ್ತದ ಅಡ್ಡೆ ಮಾತ ಜೋಕುಲು ದುಮ್ಮದೇನು ತಿನ್ಪುಜ ಐತ ಪೂರ ಜಂಕ್ ಫುಡ್ ತಿಂದ್ರೆ ಸುರುಮಲ್ತ ಹೊಸ ಸೀಕುಲ್ಲ ಬತ್ತುಂಡು ಒಂದುವೇ ಕತೆ ಇರ್ನ ದೈವಾರಾಧನೆಗಳ ಬರ್ಪು ಏಪ ನಮ್ಮ ಮಣ್ಣದ ಸತ್ಯ ಎಡ್ಡ ಆಹಾರ ನಮ್ಮ ಹಿರಿಯರ ಮಲ್ತಿನ ಕಟ್ಟಲೆ ನಡಪಾದು ಪೋಜಿನ್ನಾಂಡ ನಂಗೆ ಐಟ್ ಆಪತ್ತು ಕಟುದೀತಿನ ಆಪತ್ತು ಬೈದಿ ನೀನಿ ಆರೋಗ್ಯ ಹಾಳಾಪಿನಿ ಆಯುಷ್ಯ ಕಮ್ಮಿ ಆಪಿನಿ ಐಟೆ ದೈವದನೇ ಅವೊಂಜಿ ರೀತಿದ ಶಾಪನೆ ಅಪಮೃತ್ಯುಲು ಒಂದು ಪುರ ಅವರ ಕಾರಣವೇ ಶಾಪನೆ ಅಂಚಾದು ಆಯ್ನಾತ್ ಜಾಗ್ರತೆಡು ದೈವಲೇನು ನಮ ಐತ ಕಾರಣಿಕೋಗು ಕುಂದೇಲು ಬರಂದಿಲೆಕ್ಕ ನಂಬುಗ ಪಣದು ಇಂಥ ಪಟ್ಟಂಗದ ಕಟ್ಟೆಡ್ದು ಆಗಪ್ಪು